ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರು ಮಾತಾರಲ್ಲ ಇತ್ತೀನಿ ಸಂಡೇ ಇನ್ನಿತುಲೆ 9 ಆಂಡಿ ನಿತ್ಯ ಬತ್ತು ರೀಚ್ ಆಯ್ನಿ ಯಾತ್ರ ಬತ್ತು ದಾಲ ಬೇಲೆ ಆತಿಚ್ಚಿ ಮಸ್ತ್ ಲೇಟ್ ಆಂಡಿ. ಸೊ ಒಂಚ ಇಕಲ್ಡ ಪಾತೆರ್ರೆ ಗಮ್ಮತ್ತುಂಡು. ನಾವು ಇತ್ತೆ ಪಾತೆರ್ಚಿ ಬೊಕ್ಕನೆ ಪಾತೆರ್ವೆ ಫಸ್ಟ್ ಬೇಲೆ ಪುರ ಮಂತದು ಬೊಕ್ಕ ತುಕ ಚಾ ಪರಿಯರೆ ಮಾತಾರಲ್ಲ ಎನ್ನ ಚಾಂಡ್ ಕಾಂಡೆ ಲಕ್ಕದ ರೊಟ್ಟಿ ಮಂತೆ ಬೊಕ್ಕ ಕಜಿಪ್ ಮಂತೆ ಬೊಕ್ಕ ನೊಪ್ಪು ಮಂತೆ ಬನ್ನಾಗ ಲೇಟ್ ಆಂಡು. ಲೇಟ್ ಯಾನು ಇಲ್ಲಡ್ದು ಪಿದಡ್ನಾಗನೆ 8:40 ತದನ ರಪ್ಪ ಒಂಜಿ ಗಾಡಿ ತಿಕ್ಕಿನ ಇಟ್ಟು ಬತ್ತೆ ಈಚಿಂದ ಇತ್ತೆ ಟೌಲ್ ಇತ್ತುದು 9:15 ಆತು ಅದಾದನ ಅಂಚ ಇದೆ. ಸೊ ಬೇಗ ಬೇಗ ಕ್ಲೀನ್ ಮನ್ಪರೆಂಡು ಬೊಕ್ಕ ತಿಕ್ಕುವ ಎಣ್ಣೆ ಕ್ಲೀನ್ ಬರತ್ತ ಬೇಲೆ ಆಗ್ತದೆ ಒರೆಸಿದ ಪೂರ ಇತ್ತೆ ದಾದನ ನಿಕ್ಲಿಗೆ ದಾದನ ಪನರ್ ಇರ್ತೈತೆ ಯಾನು ಕೋಡೆ ಒಂಜಿ ವಿಷಯ ಆತನು ದಾದ ಪಂಡ ಈ ಕಾಸ್ಕೇನೊಂದು ಬರ್ಪರತ್ತೆ ಐಟೋರೆ ಸ್ವಾಮೀಜಿ ಬತ್ತೀನಿ. ಐಟೋರೆ ಸ್ವಾಮೀಜಿ ಬತ್ತದು ಹಿಂಗೆ ರೆಡ್ ಕೈಲ ಬಿಡೋಡು ವಿಷಯ ಪಂಡ ಕೋಡೆ ಒಂಜಿ ಇಂಚ ಕಾಸ್ಕೇನೊಂದು ಪೂರ ಬರ್ಪೆರತ್ತೆ ಅಂಚೆನೆ ಬತ್ತೇರು. ಬಂದಾಗ ಸ್ವಾಮೀಜಿ ಒಂಜಿ ಬತ್ತೇರು. ಆ ಸ್ವಾಮೀಜಿಗೆ ಯಾನ್ 9 ರೂಪಾಯಿ ಕೊರಿಯೆ 9 ರೂಪಾಯಿ ಕೊಡ್ತಾ ಬೊಕ್ಕ ದನಿ ಒಲ್ಲೇರೆಂದು ಕೇಂಡ ಆ ಸ್ವಾಮೀಜಿ ಐಕ್ ದನಿ ಅಲ್ಪ ಕುಲ ಒಂತೇರು ಪಿದಾಯ್ ಅಲ್ಪ ಒಲ್ಲೇರ ಉಲ್ಲೇರು ಪಂಡೆ ಐಕ ಆ ಸ್ವಾಮೀಜಿ ದನಿ ಇಟ್ಟ ಆಶೀರ್ವಾದ ಬೋಡ ಪಂಡ ಹಿಂದಿಡ ಅಂತ ಪತ್ತಿರಂತೀನಿ ಆಶೀರ್ವಾದ ಬೋಡ ಅಂತ ಕೇಳಿ ಐಕ್ ದನಿ ಸೀದಲ್ ಹಾಕೊಂಡು ಉಲಾಯ್ ಬರ್ತೇರು. ಉಲಾಯ್ ಬಂದಾಗ ದನಿ ಇಟ್ಟ 5 ರೂಪಾಯಿನ ಕೊಡ್ತು ಇಂಚ ಮಂತೇರು ಇಂಚ ಮಂಡಿಗೆ ಪೂರ ಕೈದು ಇಂಚ ಮಂತೇರು ಬೊಕ್ಕ ಇಂಟು ಉಲಾಗ ಆಯ್ತು ಒಂಜಿ ಇಂಚ ಈ ಪಿತ್ತಾಳೆದ ಒಂದು ಬರ್ತುಂತುಲೆ ಅಂಚಿನ ಒಂಜಿ ಚೌಕದ ಒಂಜಿ ಒಂದೇ ತಲೆಕ ಇರ್ತೇನೆ ಕಾಯಿನ್ದ ಲೆಕ್ಕನೆ ಚೌಕದ ಕಾಯಿನ್ ಹತ್ತವು 5 ರೂಪಾಯಿ ಬೋದವು ಆಂಡ ಬೊಕ್ಕ ಕೂಡ ಬಾಬಾ ಕೋಪ ಚಾಯೆ ಪಂದು ಆಯ್ತಾ ಚೀರಾವನು ತೋಜಾಂಡು ಕಾಸು ಬೋರ್ಡು ಬಣ್ಣಗ ಹೆಂಗಲ್ದದ ಮತ್ತೆ 20 ರೂಪಾಯಿ ಕೊರಿ ಆಂಡಿ ಈತೆ ನನ್ನ ಪೋಲೇನು ಆ 20 ರೂಪಾಯಿನೂ ಕೂಡ ಫೋಲ್ಡ್ ಮಂತದು ಆಜಂತ ಕೈಟೆ ಪತ್ತೊಂದು ಆಮೇಲೆ ದನಿನ ಕೈನ ಆಜಂತ ಕೈತ ಮಿತ್ತು ದೀದಿ ನಾನು ಆಜಂತ ಶಾಲಡ್ ಇಂಚ ಪುರ ಪತ್ತೊಂದು ಇಂಚ ಪುರ ಮಂತದು ಬೊಕ್ಕ ತೂನಗ ಆಜಂತ ಕೈಟೆ ಮೂರ್ತಿ ತೂದಿ ಎಂಕ್ಲೆಗ್ ಶಾಕ್ ಆತಡು ಒಂದಾದ ದಡಿಕ ಪೋಡಿಗೆಲ್ಲ ಆತದು ಇಂಚ ಮೂರ್ತಿ ಬತ್ತಿದ್ದು ಬೊಕ್ಕ ತೂನಗ ಇಬ್ಬೆದಾದಡು ಇಂಚನೆ ಕಾಸ್ಕೇನೊಂದು ಇಪ್ಪೆ ಪಂಡ ಯಾವ ಈತೆ ಆ ಮೂರ್ತಿ ನಾಯಿಗೆ ಕೊರಿಯ ಎಂಕ್ಲೆ ಬೊರ್ಚಿ ಒಂದು ಪುರ ಒಂದು ಪಂಡ 50 ರೂಪಾಯಿ ಕೊರಿಯ 50 ರೂಪಾಯಿ ಕೊರ್ನಾಗ ಐಚೋರ ಕಟ್ಟಿ ಒಂದು ಯಾವ್ಜಿ ಜಾಸ್ತಿ ಬೋರ್ಡು ಒಂದು ಹಾಗೆ ಎಂಕಲ್ ಪಂಡ ಇಜ್ಜಿ ಎಂಕಲ್ಡೆ ಈ ತೆಪ್ಪುನು ಯಾವ ಒಂದು 5 ರೂಪಾಯಿ ಪೋಪುನ ವಿಷಯನ ಏತು ಗೊತ್ತುಂಡು 75 ರೂಪಾಯಿ ಆಂಡ್ ಅಲ್ಪ ಎಂಕಲಾಂಡಲ್ಲಿ 50 ರೂಪಾಯಿ ಕೊರಿಯ ಕೆಲವೇರು ಪಂಡಾಕ್ಲೆ ಮಂಡೆ ಒಂಥರ ಉಂದಾಪುಂಡು ಜಾದು ಮಂತೆ ಎಡ್ಡೆ ಮಂತ್ರವಾದಿ ಆದಿಪ್ಪು ನನ್ನ ಬಿಸ್ನೆಸ್ ಪೂರ ಎಡ್ಡೆ ಅವು ಪನ್ಪಿನ ಒಂಜಿ ಲೆಕ್ಕ ಮಂಡೆಡ್ ದಿ ಒಂದು ಕೆಲವರು 500 ರೂಪಾಯಿ 200 ರೂಪಾಯಿ ಅಂಚ ಪೂರ ಕೊರುವೇರು ಪಂಡ ಅವು ಸತ್ಯನ ನಿಜನ ದೇವರಿಗೆ ಗೊತ್ತು. ಎಗ್ಲಿಗೆ ಕೊಡೆ ಶಾಕ್ ಆದ ಪೊತ್ತುಡಾಯ್ ಮ್ಯಾಜಿಕ್ ಮಂದೆನ ಅದು ನಿಜ ಮಂತ್ರವಾದಿಯ ದೇವರಿಗೆ ಗೊತ್ತು ಅಂಡ ನಮ್ಮ ಮಸ್ತ್ ಜಾಗ್ರತೆ ಅದಿಪ್ಪೊಡು ಒಂದು ಇಂಚಿನ ವಿಷಯ ಪೂರ ಪಂಡ ಆಕಲು ದಾಲ ಮನ್ಪೇರು ನಮ್ಮನ್ನು ಮಂತ್ರದ ಲೆಕ್ಕ ಪುಷ್ಪ ಮಂತದು ನಂಗೆ ದಾಲ ಗೊತ್ತಿಪ್ಪಂದೆ ಪೂರ ದೆತ್ತಲ ಕೊರುವ. ಸೊ ಒಂದು ಕೋಡೆ ಐನ್ ಅವು ನೆಕ್ಸ್ಟ್ ಇಯರ್ಲ ಸ್ವಾಮೀಜಿ ನೆಕಲ್ ಬತ್ತೇರಣ ಯಾನ್ ದೂರ 5 ರೂಪಾಯಿ ಕೊಡ್ದು ಪೋಪೆ ಸೀದಾ ಅಂಚ ಕೋಡೆ ಪೂರ ವಿಷಯ ಕೋಡೆ ಅವು ಅಂತುಂಡು ಚರ್ಚೆ ಪೂರ ಎಂಚ ಆದಿಪ್ಪು ಎಂಚ ಐನ್ 5 ರೂಪಾಯಿನ ಕೂಡ ಸೀಸಿಡ್ದು ಎಂಕಲ್ ಎಂಗ್ಲ ಸೀಸಿಲ್ಲ ಉಂಡು ಅವು ಆಕಲ ಅಲ್ಪ ಉಂತೊಂದಿನಿ ಅವು ಕವರ್ ಹಾಪುಂಡು ಪಂಡ ಒಂಥರ ಇಂಚ ಉಂತೊಂದಿರತಿ ಸೀಸಿ ಇಂಚಿಡಿಪ್ಪುನತ ಅವು ಸರಿ ನೆಟ್ಟದ ಇಂಚ ಕೈಟ್ ಕೊರ್ಪಿನ ಇಂಚಿನ ಮಂದಿ ಅವು ಪೂರ ದಾಲ ಗೊತ್ತೇ ಒಂದಿಜ್ಜ ಸೀಸಿಡಿ ಅಂಚ ಆತಿನಿ ವಿಷಯ ಕೂಡ ನಿಕ್ಲಿಗೆ ಎರೆಗಾಂಡಲ್ಲ ಇಂಚ ಆತಂಡ ಎಕ್ಸ್ಪೀರಿಯನ್ಸ್ ಪಲ್ಲೆ ಆದಿತ್ತಂಡ ಬೊಕ್ಕ ಐತ ಬಗ್ಗೆ ಎರೆಗ್ಲ ಗೊತ್ತಿತ್ತಂಡ ಪಲ್ಲೆ ಅವನು ದಾದವ ನಿಜ ಮಂತ್ರನ ಅದಕ್ಕಲ್ ಜಾದುದ ಲೆಕ್ಕ ಮಂತ್ವೇರ ಇನ್ನೇನಂದು ಗೊತ್ತಿತ್ತು ನಕಲು ಪಲ್ಲೆ ಬೊಕ್ಕ ಗೊತ್ತಿಪ್ಪಂದು ನಕ್ಲೆಗ್ ಒಂದೊಂದು ಜಾಗ್ರತೆ ನಿಕಲು ಅಂಚಪುರ ಮಂಗೆ ಅವಚ್ಚಿ ಎಲ್ಲ ಸ್ವಾಮೀಜಿ ನಕ್ಲು ಬರ್ತದ ಆಶೀರ್ವಾದ ಬೋರ್ಡ್ ಹಾಕೆಂಡ ಬೋರ್ಡುಂದು ಪೋಚಿ ಪೊಕ್ಕಡೆ ಕಿಸೆಟಿತ್ತನ ಕಾಸು ಪೂರ ಖಾಲಿ ಅವು ಅಂಚ ಅವು ಒಂಜಿ ಪಂಡ್ರೆ ತಿನಿ ಇನಿ ಸಂಡೆ ಅತ್ತೆ
आतां कस्टमर इज्जेर जोक्लेन बुडियारना मात्र मस्त इप्पोयेर आळू वाजता अक्लेग रजे आंडत दसरा रजे ಅದು ಇತ್ತೆ ಬೈತೇರು ಹಾಸ್ಟೆಲ್ಗೆ ನನ್ನ ಒಂತ ಸಮಯ ಬುಡಾಯಿರು ಅಂಚ ಪೂರ ವಿಷಯ ನನ್ನ ಒಂಚೂರು ಧೂಳು ಪೂರ ಹಾಕದು ವಿಡಿಯೋ ಎಡಿಟ್ ಆಗ್ತಿಚ್ಚಿ ಇನ್ನೊಂದು ವಿಡಿಯೋ ಪಡೋಡು ಕೋಡೆ ವಾ ಬಂಗೋಡಿ ನಾನು ಎಡಿಟ್ ಮಾಡ್ತಿದ್ದೆ ನಿಕ್ಲೆಗೆ ಗೊತ್ತುಂಡತೆ ಕೋಡೆ ಪದ್ರಾಡಾರೆ ಅಂತ ಆದಿತ್ತುಂಡೆ ಬೇಲೆ ಅಂತೂ ಕೋಡೆ ದಾಲ ಆತಿಚ್ಚಿ ದಾಲ ಮಂದಿಚ್ಚಿ ಇನ್ನೀ ಸಂಡೇ ಇನ್ನಿ ಬೇಲೆ ಬಂದು ಪುನಃ ಮೂಡೇ ಪೂಜಿ ಅಂಚ ಇನ್ನಿ ವಿಡಿಯೋ ಎಡಿಟ್ ಮಾಡ್ಕೊಡು ಎಡಿಟ್ ಮಾಡ್ತದ್ದು ನಾನು ಪಾಡೋಡು ತುಕ ಒಂಚೂರು ನೆಟ್ಟೆ ಕ್ಲೀನ್ ಮಾಡ್ತದೆ ಎಡಿಟ್ ಮಾಡ್ತದೆ ಪಾಡ್ನ ಬೊಕ್ಕ ತಿಕ್ಕಗ ಇನ್ನು ನಾನು ಪೂದೀತೆ ಹಿಂಗೆ ಗೊತ್ತುಜ್ಜಿ ಅಂದ ಈ ತೋಜೂರು ಕೂಜೆಲ್ಲ ಬುಡ್ದು ದೀತೆ ಅವು ಎಂಚ ತೋಜೊಂದುಂಡು ಗೊತ್ತುಜ್ಜಿ ದೀದು ಬಿಡ್ತೆ ಎಂಚ ತೋಜೊಂದು ಬನ್ನಿ ಸೋಕುಜುಂಡೆ ಅಂಚ ಓಕೆ ಬೊಕ್ಕ ತಿಕ್ಕ ಹಾಯ್ ಮಧ್ಯಾಹ್ನದ ಉನ್ನಸಾದು ಇತ್ತೆ ಕುಲೊಂದ ಇಂಚಿಟ್ಟು ದೊಡಮ್ಮ ಬತ್ತೇರು ದೊಡಮ್ಮ ನೀ ಜಿಗ್ಗಾತೇರು ದೇ ಮುಲ್ಲೇರು ಒಂಜಿ ನಿಕ್ಷಾ ಇತ್ತು ನಿಂಗಲ್ಲ ಫ್ಯಾಮಿಲಿಡ್ ಐಕಾರ್ ಪೋದು ಬತ್ತೀನಿ ಅಂಚ ಇತ್ತೆ ಎಂಕಲು ಒಂಜಿ ಕೊಡಿ ಪೋಂದುಲ್ಲ ನಿಕಲ್ಲ ತೂಲೆ ಬೊಕ್ಕ ದೂರ ಪೋಪ ಅಂದು ಬರ್ಸ ತೋಜಿದ್ದು ನಿಂಚಿಡು ಗೊತ್ತುಚ್ಚಿ ಬರ್ಸ ಬರ್ಪುಂಡ ಇಚ್ಚ ಅಂದು ತುಕ ಪೋಂದುಲ್ಲ ಭತ್ತ ನೆಟ ಒಂಜಿಲ್ಲ ರಿಕ್ಷಾ ಇಜ್ಜಿ ಪಾರೆ ಅಜ್ಜ ದೊಡ್ಡ ಮಕ್ಕ ಕಾಲ್ ಮಂತೊಂದುಲ್ಲೇರ ಆರೇರೆ ಗಂಡಲ್ಲ ರಿಕ್ಷಾ ದಕ್ಲೆ ಪನ್ಪೆರತ್ತ ಎಂಕಲ್ ಖುಷಿ ನಕಲ್ ನಡೆ ಪೋಂದುಲ್ಲ ಖುಷಿ ಇಲ್ಲ ಕೃತಿ ಇಲ್ಲ ಒಲ್ಲ ನಕಲ್ ನಡೆ ಪೋದು ಬರ್ಪ ಬೇಗ ಅಂಚ ಐತೆ ಜಸ್ಟ್ ಹೊರ ಪೋದು ಬರ್ಪ ಪಂದ್ ಒಂಜಿ ರಿಕ್ಷಾ ತಿಕ್ಕಂಡಿಗೆ ಎಗಲ್ ನಡ್ತಂದು ಬತ್ತ ಎದುರು ಬರ್ಸ ಬರೋಂದುಂಡು ರಿಕ್ಷಾ ಬೈಜ್ಜಿನಲ್ಲ ಹಾಯ್ ಹಾಯ್ ಓಲ್ ಅಕ್ಕ ಓಲ್ ಮೂಲ್ಲೇರು ಅಕ್ಕ ಮನ್ಪಿ ಹಾಯ್ ಅಕಲ್ ಐತೆ ಜಸ್ಟ್ ಇಲ್ಲಿ ಕಟ್ಟೊಂದುಲ್ಲೆ ರಾತ್ರಿ ಅವು ಇಲ್ಲಿ ಕಟ್ಟದು ಏಪ ಇಲ್ಲೊಕ್ಕೆಲಿಪ್ಪುಂಡು ಅಪ್ಪಗ ನಿಕ್ಲೆ ಪೂರ ತೋಜಾಗ ತಿಂಚಿ ಬತ್ತ ಖುಷಿಲ ಕೃತಿಲ ಒಂಚಂಡಲ್ಲೇ ತೋಪೇರಿಗೆ ವೀಡಿಯೋ ಅನ್ಪರೆ ತಾದಂಡು ವೀಡಿಯೋ ಅನ್ಪರೆ ಲೆಜ್ಜ ತೋಟಡ್ ತಾದಂಡು ನೀರುಂಡಾ ಆಡೆ ಪೆತ್ತದಾಡೆ ಪೋಯ್ ಅಲ್ಪನೆ ಪೋಪುನಾ ನಿಮ್ಮಲು ಪೆತ್ತ ಬರ್ಸಾರ್ ಪುನಂದಿಯಾ ಎಂಕ ಸಾದಿ ಗೊತ್ತು ನೆಟ್ಟೆನ ತಾಡ್ ಜಾತ ಯಾನಿತ್ತೆ ಬೂಡ್ದುವೆ ಗೊತ್ತುಂಡಿ 3 ಜನ ತಿಂದಿಟ್ಟು ದಾದಂಡು ಪೂಯ್ ಏನಾನೆ ಸುರು ಕಡಪುರ್ನು ಬೂರಿ ಎರಡ ಬೂರಡುಂದ ಅಲ್ಲೇ ತೋಟ ಬತ್ತ ಹೆಂಗ ಖುಷಿ ನಕಲ್ನ ತೋಟ ಏನುಂಟು ಮೆಲ್ಲ ಮರೈತಿ ಕೆರೆ ಉಂಡಾ ಕೆರೆ ಉಂಡಿಗೆ ಒಂದು ಪೂರ ಮಿಷಿನ್ ಕೆತ್ತದನ್ನ ಹೊಸರೆ ಉಂಡು ನೆಟ್ಟೆ ತೋಟ ಪೂರ ಅದಾ ನಮ್ಮ ಮಂಚದಲ್ಲೇ ಕತ್ತು ಮಿತ್ತು ಬರೋಡ ತಿರ್ತುಡಾಪುಜ ಹಾಂ ಮುಟ್ಟ ಬಂದ್ಪೇರು ಬತ್ತು ಜಿನ ಅಲ್ಲ ಅವ ಇನ್ನ ಜಪ್ಪುಚ್ಚಿ ಓಯ್ ದಾದೆಯವು ಅಲ್ಲಿ ಜತ್ತೊಂದುಲ್ಲೇನು ಖುಷಿ ಜಪ್ಪುಚ್ಚಿಯ ಗುಂಡಿಪ್ಪು ಮರೈತಿ ಯಾನು ಜಪ್ಪನಾಗ ಕೆರೆ ಅಂದೆನ್ಯ ದೂರೋಡು ತೋಡು ತೋಡ
कार चंडी अंडा केसर आपजा ये इंक कई बत्तिले अंदे अबो पोड़ी गेला आपण कत्तले कत्तले उंडदा पोया नेटे डेंजी पूरा तिक्कु निकले सोकु डेंजी वत्तु जरा चुच्चुनसा ಏನು ಚುಚ್ಚುನು ಅಲ್ಪ ಇಡೇಟ್ ಪೂರ ಡೆಂಜಿ ಲಿಪ್ಪ ಪೋಯಾ ಪೋಯಿಗೆ ಬಲ್ ಯಾ ಪೋಯ್ ನಂಗೆ ಟೈಮ್ ಇಜ್ಜದ ತುಲೆ ತೋಟ ಬಜ್ಜಿ ಉಂಡ ಬಜ್ಜಿ ತುಜ್ಜು ಇಟ್ಲ ಪರ್ಸಾರು ಉಂಡಾನೆ ಪೋಯ್ ಪೋಯಿಂದು ಅಲ್ಲ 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 ಬಲ್ಪಚ್ಚೆ ನಾನು ಬಿಡ್ದು ಕಿತಿ ಉಂತಾವ ಅಲ್ಲಿ ಬಲ್ಪು ಅಲ್ಪ ಒಂಜಿ ತೋಟದಲ್ಲೇ ಕೊಂಡು ಶೋಕುಂಡು ಮಾತ್ರ ತೂದು ಭತ್ತ ಕತ್ತಲೆ ಉಂಡು ಒಂಚು ಬತ್ಸಲ ಕತ್ತಲೆ ಪಾಡ್ದು ನಿಜ ಭತ್ತ ಬರ್ಸ ಭತ್ತುಂಡ ಬೊಲ್ಲ ಫುಲ್ಲು ಕೆಸರು ಒಂದು ಕೆರೆನಾ ಬಕ ಬಾವಿ ಕೆರೆ ಹತ್ತಿಗೆ ಬಾವಿಗೆ ಅದೇ ಅಂದ ಗುಂಡುಂಡ ಹಾಂ ಟಾಟಾ ಇಲ್ಲಡೆ ಬತ್ತ ಎತ್ತಿನಾಗ ಗಂಟೆ ಐನ ಅದಿತ್ತುಂಡು ಇತ್ತೆ ಐನ್ ಕರೀಂಡು ഞാൻ ಬತ್ತದು ಕಾಂಡೆ ಬಾಚಂದಕ್ಕರೆ ಪೂರ ಅಂಚನೆ ದಿದ್ದು ಪೋದಿತ್ತೆ ಪೂರ ದಿಕ್ಕಡು ಪಾಡಿಯೆ ಬೊಕ್ಕ ಚಾ ದೀಂಡು ಚಾ ಪರ್ಂಡು ಬೊಕ್ಕ ನೀರು ಕಾಯ್ತುಂಡು ಮೀಯರೆ ಅಜ್ಜಿನ ಮೀದುಲ್ಲ ಆಂಡು ತುಲೆ ಎಂಗಳು ಬನ್ನಗನೆ ಬರ್ಸ ಇಂಚಿ ಅಂಚಿ ಅಲ್ಪ ಎತ್ತಿಜಿ ಬರ್ಸ ಎಂಗಳು ಅಲ್ಪ ಬರ್ಸಿಟ್ಟು ಕುಲ್ಲಿಯತೆ ತೀರ ಅದೊಕ್ಕ ಬರ್ಸನೆಗೆ ಇತ್ತೆಲ್ಲ ಬರ್ಸನೆ ಇನ್ನಿಲ್ಲ ಬಿಗ್ ಬಾಸ್ ಸೂಪ್ಲೆಕ್ಕ ಇಜ್ಜಾನ್ ಕೋಡೆ ತೂತೆ ಕೋಡೆದ ಬಿಗ್ ಬಾಸ್ ಅಂತೂ ಸೂಪರ್ ಇತ್ತೇನೆ ಕಿಚ್ಚ ಸುದೀಪ್ನ ಮಸ್ತ್ ಶೋಕ್ ಇತ್ತೇನೆ ಹೆಂಗಂತೂ ಸೂಪರ್ ಇಷ್ಟ ಮಸ್ತ್ ಇಟ್ಲೆ ತೂದಿಪ್ನಕ್ಲೆ ಗೊತ್ತಾವು ಕಿಚ್ಚ ಸುದೀಪ್ ಅವು ಬಳೆ ಉಂಡತೆ ಬಳೆಗೆ ಕಿಚ್ಚನ ಚಪ್ಪಾಳೆ ಕೊರಿಯರು ಅವು ಪೂರ ಅರೊಂಜೊಂಜಿ ವರ್ಡ್ ಪನ್ನಗನೇ ಒಂಥರ ನಮನೆ ಖುಷಿ ಆವಣೆ ಎಂಕೆ ಖುಷಿ ಆವಣೆ ಇಂಕ ಖುಷಿ ದಾಲ ಮನೋಡೋದ್ಲ ಗೊತ್ತಾದಿಜ್ಜಿ ಅಂಚ ಪಂಡ ಒರಿ ಏರಾಂಡಲ ಇನ್ಕರೆಕ್ಟ್ ಇತ್ತೆರಂಡ ಅಕ್ಲೇನು ಕರೆಕ್ಟ್ ಮನ್ಪನ ಅವು ಪೂರ ಒಂಜಿ ಎಡ್ಡೆಡ ಪನ್ಪೆರಿ ಏರೆಗಳ ಬೇಜಾರ ಅಂದಿಲೆಕ್ಕ ಏರೆಲ್ಲ ಮಿತ್ತುಕೊನಾಂದೆ ಏರೆಲ್ಲ ತಿರ್ತುಕೊನಾಂದೆ ಅಂಚ ಪೂರ ಒಂಜಿ ಹೆಂಚ ಪನ್ಪೆರ ದೇರೆ ಗೊತ್ತು ಅಂಚ ಐತೆ ಬರ್ಸ ಬರೋಂದೆ ಉಂಟು ಸೊ ಎಲ್ಲ ನನ್ನ ಮೀಪುನು ನೀರು ಬೆಚ್ಚದೀನಿ ಗ್ಯಾಸ್ ಡೆ ನೀರು ಬೆಚ್ಚದೀನಿ ಬರ್ಸಲದೆ ಬೊಕ ಆರ್ಡರ್ ಪೂರ ಅವು ಪೊತ್ತುಜಿ ಅಂತ ರಪ್ಪ ಗ್ಯಾಸ್ ಡೆ ಬೆಚ್ಚದೀದು ಮೀಪು ಸೊ ಅವಲೆಂಕ್ಲೆ ವೀಡಿಯೋ ಆತು ಮನ್ಪರ ಆಯ್ತು ಇದೇ ಪಂಡಕ್ಲಿ ಇಲ್ಲಿ ಕಟ್ಟೊಂದುಲ್ಲೆ ರಾತ್ರಿ ಬೊಕ ಚೋಕುನೊಟ್ಟವರ ತೋಟ ಪೋಯೆ ಬೊಕ ಟೈಮ್ ಲೈತುಜಿ ಎಂಗಲ್ ಪೋದು ಬತ್ತಿನ ಆ್ಯಕ್ಚುಲಿ ಅಕ್ಕಲ ಬಾಲೆಲ್ಲ ಕಾಂಡೆನೆ ಪೋತೇರು ದೊಡಮಗ ನಿಕ್ಷ ಇಕ್ಕೋರೆತ್ತನತೆ ಪೊಕ್ಕ ನಿಕ್ಷ ಹಿಡ್ದು ಅಲ್ಪಡ್ದಾಡೆ ಪೋಯಿನಿ ಹೆಂಕಲ್ ಅಂಚ ಬಕ್ಕ ಸೊ ತುಕ ಕತಿಕ್ಕುವೆ ಅಂಡ ಹಾಯ್ ಫ್ರೆಂಡ್ಸ್ ಗಂಟೆ ಏಲ ಒಂದು ಬತ್ತುಂಡು ಕರೆಂಟ್ ಎಕ್ಕಾಡು ಪೂತುಂಡು ನಲ್ಲ ಬೈದುಜಿ ತಿಡಿಲು ಬರ್ಸ ಗೊತ್ತುಂಡೆ 7 ಗಂಟೆ ಕರೀಂಡು ಇತ್ತೆ ಅಜ್ಜಿ ಉನ್ನೊಂದುಲ್ಲೆರು ಬೇಗ ನನ್ನ ಬೇಗ ಉಂಡದು ಜಪ್ಪುನ ದಯಪಂಡ ಕರೆಂಟ್ ಇಜ್ಜಿ ಎಂಕ್ ಬಿಗ್ ಬಾಸ್ ತೂಡಿಕ್ತುಂಡು ಮೊಬೈಲ್ ತೂಕ ಪನ್ನಗ ಮೊಬೈಲ್ 20% ಚಾರ್ಜ್ ಉಂಡು ನಾನು ತೂವಡ್ದು ಅದು ಅಪ್ಪುಂಡು ಕರೆಂಟ್ ಬರ್ಪುಣ ಅಂದು ಕಾಪಾಡು ಸೊ ಈ ವಿಡಿಯೋನ ನಾನು ಇಡೆಗೆ ಎಂಡ್ ಮಂತಂದಿಲ್ಲ ನಿಕ್ಲೆಗೆ ಇಷ್ಟ ಒಂದೇನು ಇಷ್ಟ ಅನ್ನೊಂದು ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಥ್ಯಾಂಕ್ ಯು ಬಾಯ್ ಟೇಕ್ ಕೇರ್ ಎಲ್ಲ ತಿಕ್ಕಗ